ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 9/8/23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ದೇಹಿ ಅಭಿಮಾನಿ ಪಂಡ ಆತ್ಮದ ಅಭಿಮಾನಿ ಅನಗ ಜ್ಞಾನದ ಧಾರಣೆ ಆಪುಂಡು. ದೇಹಿ ಅಭಿಮಾನಿ ಆಪುನ ಜೋಕುಲೆಗ್ ಬಾಬನ ನೆನಪು ಉಪ್ಪುಂಡು. ಪ್ರಶ್ನೆ: ವಾ ಒಂಜಿ ತಪ್ಪುದ ಕಾರಣ ಆತ್ಮನು ನಿರ್ಲೇಪ ಪಂದು ಪನ್ಪೆರು? ಉತ್ತರ: ಮನುಷ್ಯರ್ನ ಆತ್ಮನೇ ಪರಮಾತ್ಮ ಪಂದು ಪನ್ಪುನ ಈ ತಪ್ಪುದ ಕಾರಣ ಆತ್ಮನು ನಿರ್ಲೇಪ ಪಂದು ಪನ್ಪೆರು. ಆಂಡ ನಿರ್ಲೇಪ ಒರಿ ಶಿವಬಾಬಾದುಲ್ಲೆರು. ಅರೆಗ್ ಸುಖ ದುಃಖ ಚೀಪೆ ಕೈಪೆ ಪಂಡ ಊಲ ಅನುಭವ ಆಪುಜಿ. ಈ ವಸ್ತು ಕೈಪೆಯದುಂಡು ಪಂದು ಆತ್ಮ ಪನ್ಪುಂಡು. ಬಾಬನೇ ಪನ್ಪೆರು ಎನ್ನ ಮಿತ್ತು ಒವ್ವೆ ವಸ್ತುದ ಪ್ರಭಾವ ಬಿರುಚಿ. ಯಾನ್ ಈ ಲೇಪ ಶೇಪರ್ದು ನಿರ್ಲೇಪ ಆದುಲ್ಲೆ, ಜ್ಞಾನ ಸಾಗರ ಆದುಲ್ಲೆ, ಅವೇ ಜ್ಞಾನನು ನಿಕ್ಲೆಗ್ ತಿರುಪವೆ. ಗೀತೆ: ಅದೃಷ್ಟನು ಬೆಳಗಿಸ ಒಂದು ಬೈದೆ. ಓಂ ಶಾಂತಿ. ಇನ್ನೇನು ಏರು ಪಂಡೇರು? ಆತ್ಮ ಈ ಕರ್ಮೇಂದ್ರದ ಮುಖಾಂತರ ಪಂಡುಂಡು. ಆತ್ಮ ಶಾಂತ ಸ್ವರೂಪ ಆದುಂಡು. ಯಾನ ಆತ್ಮಗಿ ಶರೀರ ತಿಕ್ಕದುಂಡು ಐನೇರ್ದವರ ಪಾತೆರುಂದುಲ್ಲೆ. ಶರೀರದ ಮುಖಾಂತರ ಮಸ್ತ್ ಪ್ರಕಾರದ ಕರ್ಮ ಮಲ್ಪೆ ಸುರುಸುರುಕು ಇಂದೇನು ನಿಶ್ಚಯ ಮಲ್ತನೋಡು. ಬೇತೆ ಸತ್ಸಂಗೋಡು ಮನುಷ್ಯರಿಗೆ ತೆರಿಪವೆರು. ಅಕ್ಲೆಗ್ ದೇಹದಾರಿ ಪಂದು ಪನ್ಪೆರು. ಅಂಡ ಇಂಚಿನ ಮಹಾತ್ಮ ಕುಳ್ದೆರು ಪಂದು ಪನ್ಪೆರು. ಮುಲ್ಪ ಆ ರೀತಿದ ಪಾತೆರಜ್ಜಿ. ಈ ಶರೀರ ರೂಪಿ ಕರ್ಮೇಂದ್ರಿಯಳಿಗೂ ಯಾನ ಆತ್ಮ ಆದುಲ್ಲೆ ಪಂದು ನಿಕ್ಲೆಗ್ ತಿರಿದುಂಡು. ಆತ್ಮ ಪರಮಪಿತ ಪರಮಾತ್ಮನ ಮುಖಾಂತರಕ್ಕೆ ನೋಡು. ಅರೆಗ್ ಶಿವ ಪನ್ಪುನ ಒಂಜೆ ಪುದರುಂಡು. ಈ ಸಮಯಡು ಜೋಕುಲು ಕೇಂದ್ರಗೋಸ್ಕರ ಕುಳ್ದೆರು. ಏರು ತೆರಿಪವೆರು? ಬೇಹದ್ದಿನ ಬಾಬಾ ಏಪ ಪರಮಪಿತ ಪರಮಾತ್ಮ ಪಂದು ಪನ್ಪೆರು ಅಪಗ ಬುದ್ಧಿಯೋಗ ಮಿತ್ತು ಪೋಪುಂಡು. ಶಿವಬಾಬಾ ಬಿಂದು ಆದುಲ್ಲೇರು. ಆತ್ಮ ಬಿಂದು ಆದುಂಡು. ಪರಮಾತ್ಮ ಬಿಂದು ಆದುಲ್ಲೇರು. ಅಂಡ ಅರೆಗ್ ಪರಮಪಿತ ಪರಮಾತ್ಮ ಅಂದು ಪನೊಡಪುಂಡು. ಆರು ಅಪ್ಪ ಆದುಲ್ಲೇರು. ಬೊಕ್ಕ ಆತ್ಮಲು ಜೋಕುಲಾದುಲ್ಲೇರು. ಎಂಕುಲು ಆತ್ಮಲು ಈ ಶರೀರದ ಮೂಲಕ ತಮ್ಮ ಪಾರಲೌಕಿಕ ಬಾಬನ ಸಂತಾನಾದುಲ್ಲ ಪಂದು ತೀರಿನೊಡಪುಂಡು. ನಿಕುಲು ಜೋಕುಲು ದೇಹಿ ಅಭಿಮಾನಿ ಆವಡು. ಬೇತೆ ಸ್ಥಾನೋಡು ಮನುಷ್ಯರಿಗೆ ತೆರಿಪೇರು. ಏರು ಗೀತಾ ಪಾಠಿಯಾದುಲ್ಲೇರು. ಅಕುಲು ಗೀತೆನು ನೆನಪು ಮಲ್ಪೇರು. ನೆನಪು ಮಲ್ತದು ತೆರಿವಿನೇರು. ಭಗವಂತನೇ ಸಾಕಾರಡು ಈ ಗೀತೆನು ತೆರಿಪಂದುಲ್ಲೇರು. ಕೆಲವರು ಕುಳಿದು ವೇದ ಶಾಸ್ತ್ರನು ತೆರಿಪೇರು. ವೇದನು ಮನುಷ್ಯರೇ ರಚನೆ ಮಲ್ಪೇರು. ನಿರಾಕಾರ ಭಗವಂತನು ವೇದನು ಮಲ್ತಿಜೇರು. ವ್ಯಾಸ ಮನುಷ್ಯನಾದುಂಡು. ವ್ಯಾಸಗ್ ಪರಮಾತ್ಮ ಪಂದು ಪನ್ಪುಜೇರು. ಪರಮಪಿತ ಪರಮಾತ್ಮ ಅಂತೂ ಬಿಂದು ಆದುಲ್ಲೇರು. ಜೋಕುಲು ಸಾಕಾರಡುಲ್ಲೇರು. ಸಾಕಾರ ರೂಪ ಉಂಡು. ಬಾಬಾ ನಿರಾಕಾರ ಆದುಲ್ಲೇರು. ಬಾಬಾ ಪನ್ಪೇರು ಯಾನು ಏಪಲ ಎಲ್ಯಾಯ ಮಲ್ಲಾಯ ಆಪುಜಿ ಪಂಡ ಆವಡು ನಿಜ್ಜಿ. ನಿಕುಲು ಎಲ್ಯಕುಲು ಅಂಚನೆ ಮಲ್ಲಾಕುಲು ಆಪರು ಏನನು ಪರಮಪಿತ ಪಂದು ಪನ್ಪೇರು. ಮನುಷ್ಯರು ಸುರುಕು ಎಲ್ಯ ಪಾಲ್ಯಾದು ಐದು ಬೊಕ್ಕ ಮಲ್ಲಾಕುಲು ಆಪೇರು. ಐದು ಬೊಕ್ಕ ಅಪ್ಪ ಆಪೇರು. ಕುಡ ಪಾಲೆ ಆಪೇರು. ಅಂಡ ಯಾನು ಸದಾಕಾಲ ಬಾಬಾದೆಲ್ಲ ಬಾಲೆ ಆಪುಜಿ. ಎಂಕ್ ಶಿವ ಪಂದು ಒಂಜೇ ಪುದರುಂಡು. ನಿಕುಲು ನಾವು 84 ಜನ್ಮವು 84 ಪುದರ್ನು ಪಡೆಯುವವರು. ಯಾನ್ ಪರಮಪಿತ ಬಿಂದು ರೂಪವಾದಲ್ಲೆ. ಕೇವಲ ಪೂಜೆಗೋಸ್ಕರ ಭಕ್ತಿ ಮಾರ್ಗದಕುಲು ಮಲ್ಲ ರೂಪ ಮಲ್ತದು ದಿತೇರು. ಎಂಚ ಕೆಲವರು ಮಲ್ಲ ಚಿತ್ರವಾದ ಮಲ್ಪೇರು. ಬುದ್ಧನವು ಮಸ್ತ್ ಮಲ್ಲ ಚಿತ್ರನು ಮಲ್ಪೇರು. ಆತೊಂಜಿ ಉದ್ದವೈನ ಮನುಷ್ಯರಂತೂ ಪೆರ ಸಾಧ್ಯಜ್ಜಿ. ಅಂಡ ಇಂದೇನು ಒತ್ತನುವೇರು ಮಸ್ತ್ ಮಲ್ಲಾಕುಲ ದುಪ್ಪೇರು ಪಂದು ತೆರಿಯುನೇರು. ಬಾಬಾ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೇರು. ಮಸ್ತ್ ಶ್ರೇಷ್ಠರು ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಬಾಬಾ ತನ್ನ ಪರಿಚಯನು ಕುಳಿದು ತೆರಿಪೇರು. ಎನ್ನ ಪುದರು ಶಿವ ಪಂದು ತೆರಿಪೇರು. ಎಂಕುಲು ನಿರಾಕಾರ ಬಾಬನ ಎದುರುಡು ಕುಲ್ದ ಪಂದು ತೆರಿಯೋಡಾಪುನು. ಅಂಡ ಏನನ್ನು ಸದಾಕಾಲ ಪರಂಪಿತ ಪರಮಾತ್ಮ ಪಂದು ಪನ್ಪೇರು. ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೆ ಪಂದು ಪರಮಾತ್ಮನಿ ಕುಳಿದು ತೆರಿಪೇರು. ಆತ್ಮೊಡೆ ಜ್ಞಾನ ಉಂಡು. ಪರಂಪಿತ ಪರಮಾತ್ಮ ಆರೇ ಜ್ಞಾನಸಾಗರ ಆದುಲ್ಲೇರು ಪಂದು ಗಾಯನ ಮಲ್ಪೇರು. ಎಂಕ್ಲೆಗಿತ್ತ ಜ್ಞಾನವನ್ನು ತೆರಿಪಂದುಲ್ಲೇರು. ಸುರುಸುರುಕು ಆತ್ಮಾಭಿಮಾನಿ ಅವಡು. ಐದು ಬೊಕ್ಕ ನಾಟಕದ ಅನುಸರಣಿಕುಲು ದೇಹಾಭಿಮಾನಿ ಆದುಪ್ಪರು. ಇತ್ತೆ ಕೂಡ ಬಾಬನೇ ಆತ್ಮಾಭಿಮಾನಿ ಆದು ಮಲ್ಪೇರು. ನಿಕುಲು ಮಹಾತಿರ್ಲ ಜೋಕ್ಲಾದುಲ್ಲರು. ಬೆರ್ಲ ಬಾಲೆ ಆದುಲ್ಲೇರು. ಆತ್ಮಲ ಪರಮಪಿತ ಪರಮಾತ್ಮ ತಾತರದ ಆಸ್ತಿನ ದೆತ್ತನೋಡು. ಲೌಕಿಕ ಸಂಬಂಧೋಡು ಕೇವಲ ಜೋಕ್ಲಿಗೆ ಮಾತ್ರ ಆಸ್ತಿ ತಿಕ್ಕೊಂಡು ಕನ್ಯರಿಗೆ ತಿಕ್ಕುಜಿ. ನಿಕುಲು ಮಾತೆರ್ಲ ಆತ್ಮಲಾದುಲ್ಲರು ಪಂದು ಬೇಹದ್ದ ಬಾಬಾ ಪನ್ಪೇರು. ನಿಕುಲು ಪ್ರತಿಯೊರಿಗಳ ಅಧಿಕಾರ ಉಂಡು. ನಿಕುಲು ಪರಂಪಿತ ಪರಮಾತ್ಮನ ಜೋಕ್ಲಾದುಲ್ಲರು. ಓ ಗಾಡ್ ಫಾದರ್, ಓ ಪರಂಪಿತ ಪರಮಾತ್ಮ ಪಂದು ಪನ್ಪೇರು. ಬೊಕ್ಕ ಮಹಿಮೆನು ಮಲ್ಪೇರು. ಏರು ಮಲ್ಪೇರು? ಆತ್ಮ. ಆ ಲೌಕಿಕ ಬಾಬಾಗ ಶರೀರ ಉಂಡು. ಅಂಡ ಮೊಕುಲು ಬೇರು ಆತ್ಮದ ಅಪ್ಪ ಆದುಲ್ಲೇರು. ಓ ಪರಂಪಿತ ಪರಮಾತ್ಮ ಪಂದು ಆತ್ಮನೇ ಲೆಪ್ಪುನು.
ಅವಿನಾಶಿ ಬಾಬನು ನೆನಪು ಮಲ್ತೊಂದು ಬೈದ ದೇಪಂಡ ರಾವಣ ರಾಜ್ಯಡು ದುಃಖನೇ ದುಃಖ ಉಂಡು. ರಾವಣ ರಾಜ್ಯ ಶುರುವಾನಗ ನೆನಪು ಮಲ್ಪನ ಶುರು ಆದುಪ್ಪುಂಡು. ಬಾಬನ ನೆನಪು ಮಲ್ಪೊಡು ದಯಪಂಡ ಆಸ್ತಿಲ ಸಹ ಬಾಬರ್ದಿ ತಿಕ್ಕುಂಡು. ಮುಲ್ಪ ಮನುಷ್ಯರಿಗೆ ಮಸ್ತ್ ಜನಕುಲ ನೆನಪು ಉಪ್ಪುಂಡು. ಗುರುಕುಲು ಒರಿಯನ ನೆನಪುನು ಮರಪೋಯರು. ಒಂಜಿ ವೇಳೆ ಸರ್ವವ್ಯಾಪಿ ಆಂಡ ಬಾಬಾ ಆತಂಡ ಗಾಡ್ ಪಂದು ಏರೆಗೆ ಪನೊಡಾಪುಂಡು. ಬಾಬಾ ಜೋಕ್ಲೆನು ದೇಹಿ ಅಭಿಮಾನಿಯಾದ ಲಕ್ಕೊಂದು ಕುಲ್ಲೊಂದು ಎನ್ನ ನೊರಿಯನ ನೆನಪು ಮಲ್ಪಲೆ ಪಂದು ಪದೇ ಪದೇ ಪಣದುಪ್ಪೇರು. ಎಂಕುಲು ಶ್ರೀಮತ ತಲಕ ನಡತೊಂದುಲ್ಲ ಪಂದು ತಿರಿಯುಂಡೆ. ಗುರಿ ಅಂತೂ ಮಸ್ತು ಮಲ್ಲಾದುಂಡು. ಯೋಗಲ ಚಿಕ್ಕಮ್ಮನ ಇಲ್ಲದಲ ಕತ್ತು ಆಂಡ ಬಾಬನ ಪುದರು ಪ್ರಾಯಲೋಪ ಮಲ್ತದಿರು. ಶ್ರೀಕೃಷ್ಣ ಅಂತೂ ಬಾಲೆ ಅದುಲ್ಲೆ. ಈ ತೊಂಜಿ ಮಲ್ಲ ಪ್ರಾಲಬ್ಧನು ಅವಶ್ಯವಾದ ಬಾಬನೆ ಕೊರ್ಪೇರು. ದೇಹ ಸಹಿತ ದೇಹದ ಮಾತಾ ಧರ್ಮನು ಮರಪಲೆ ಪಂದು ಬಾಬ ತೆರಿಪೋಯರು. ಈ ಪುದರ್ನು ಮಾತೆರ್ಲ ಐದು ಬೊಕ್ಕ ದೀವನು ನೇರ್ದವರ ಎಂಕುಲು ಪರಂಪಿತ ಪರಮಾತ್ಮನ ಮೂಲಕ ವಿದ್ಯೆನು ಓದೊಂದುಲ್ಲ ಬಂದು ತಿರುನೊಡಾಪುನು. ಬೇತೆ ಒವ್ವು ಈ ರೀತಿಯಾಯಿನ ಶಾಲೆ ಇಜ್ಜಿ ಅಲ್ಪ ಆತ್ಮಲು ಓದುಜೇರು. ಸುರುಕು ಸತೋ ಪ್ರಧಾನವಾದಿತ್ತು. ಐದೊಕ್ಕ ಸತೋ ರಜು ತಮೋಡು ಬತ್ತ ಪಂದು ನಿಕ್ಲಿಗೆ ತಿಳಿದನು. ಆತ್ಮಗೂ ಮಣ್ಣು ಪತ್ತದುಂಡು ಪಂಡ ಪಾಪ ಅಂಟುದುಂಡು. ಎಂಕು ಏಪಲ ಪಾಪ ಅಂಟುಜಿ ಯಾನು ಸತ್ಯವಾಯಿನ ಅಪ್ಪಟ ಚಿನ್ನವಾದುಲ್ಲೆ. ನಿಖಿಲ್ನ ಆತ್ಮ ಈ ಸಮಯಡು ಕರ್ಭವಾದುಂಡು ಪಂಡ ಮಣ್ಣು ಪತ್ತದುಂಡು ಹಾಳಾತುಂಡು. ಮಮ್ಮಲ ಪನ್ಪೇರು ಯಾನು ಶಿವಬಾಬರ್ದು ಎಂಚಿನಕ್ಕೆ ಏನುವೇನೋ ಐನೇ ಪನ್ಪೆ. ಶಿವಬಾಬಾ ಸ್ವಯಂ ಜ್ಞಾನಸಾಗರ ಆದುಲ್ಲೇರು. ಇಂದು ಮಸ್ತ್ ತೆರಿಯುವನಂಚಿನ ಪಾತೆರಾದುಂಡು. ಅವಶ್ಯವಾದ ಯಾನು ಬಾಬನ ಬಾಲೆ ಆದುಲ್ಲೆ. ಆರೇ ಎಂಕು ವಿದ್ಯೆನು ಓದವೇರು. ಬಾಬರ್ದು ಎಂಕುಲು ಜೀವನ್ಮುಕ್ತ ಆದುಪ್ಪ. ಜೀವನ್ಮುಕ್ತಿ ಪಂಡ ಈ ಶರೀರ ಬರಡು ಪಂಡ ಸುಖನು ಭೋಗಿಸವಡು. ಮಾತೆರೆಗಳ ಮುಕ್ತಿ ಅಂತೂ ತಿಕ್ಕೊಂಡು ಆಂಡ ಜೀವನ್ಮುಕ್ತಿ ಅಂತೂ ನಂಬರ್ ವಾರ ಅದು ಬರ್ಪೇರು. ಮಾತ ಆತ್ಮಲು ಮುಕ್ತ ಆದುಪ್ಪೇರು. ದುಃಖೊಡ್ದು ಅರ್ಧ ಕಲ್ಪಗೋಸ್ಕರ ಮುಕ್ತ ಅದು ಮಲ್ಪೇರು. ನಿಕ್ಲಿನು ಬಿಡುಗಡೆ ಮಲ್ತದು ಜೀವನ್ಮುಕ್ತ ಅದು ಮಲ್ಪೆ ಪಂದು ಪನ್ಪೇರು. ಐದು ಬೊಕ್ಕ ಕೆಲವರು ಏತೋ ಜನ್ಮನು ತೆತನೋರು. ಕೆಲವರು ನನೇತೋ ಜನ್ಮನು ತೆತನೇರು. ಜೀವನ್ಮುಕ್ತರಂತೂ ಮಾತೆರ್ಲಾಪೇರು. ಒರಿ ಬಾಬನೆ ಸದ್ಗತಿದಾತ ಆದುಲ್ಲೇರು. ಮಾತ ಧರ್ಮಸ್ಥಾಪಕರು ಪುನರ್ಜನ್ಮನು ದೆತನೊಂದು ಇತ್ತೆ ತಮೋ ಪ್ರಧಾನ ಆದುಲ್ಲೇರು. ಯಾನು ಬತ್ತದು ಮಾತೆನಲ್ಲ ಈ ದುಃಖೊರ್ದು ಬಿಡ್ಪವೆ ಆಯ್ನಿರ್ದವರ ಏನನು ಮುಕ್ತಿ ದಾತ ಪಂದು ಪನ್ಪೇರು. ಜೀವನ್ಮುಕ್ತಿದ ದಾತ ಪಂದು ಪನ್ಪೇರು. ಮುಕ್ತಿ ಪಂಡ ತಮ್ಮ ಶಾಂತಿ ಧಾಮೋಡು ಪೋಪುನ ಬಾಬಾ ಪರಮ ಧಾಮೋಡ್ದು ಬರ್ಪೇರು. ಐಕೆ ಪರಮ ಲೋಕ ಪಂದು ಪನ್ನೊಡಾಪುನು ಅತ್ತನ ಪರಲೋಕ ಪಂದು. ನಿಕುಲು ನಿರ್ವಾಣ ಧಾಮ ಅತ್ತನ ಸ್ವರ್ಗ ಧಾಮ ರಡ್ಡೆಲ್ಲ ನೆನಪು ಮಲ್ಪಾರು. ಸ್ವರ್ಗ ಬೊಕ್ಕ ನರಕ ರಡ್ಡುಲ ಉಂಡತ್ತೆ ಮುಲ್ಪನೆ ಒಪ್ಪುನಿ. ಈ ಸಮಯಡು ನರಕವಾದುಂಡು ಪಂದು ಮಾತೆರೆಗಳ ತೆರಿದನು. ಏತೊಂಜಿ ದುಃಖ ಮಲ್ತೊಂದುಲ್ಲೇರು. ಗರುಡ ಪುರಾಣೋಡು ಮಸ್ತು ರೋಚಕ ಪಾತೆರನು ಬರೆತೇರು. ಆಯ್ನಿಡ್ದವರ ಮನುಷ್ಯರು ಪೋಡಿ ಒಂದುಲ್ಲೇರು. ಬೊಕ್ಕ ಪಾಪ ಮಲ್ಪನಿಡ್ದವರ ಪಾರಾಪುರೆ ಆಯ್ನಿಡ್ದವರ ಈ ರೀತಿದ ಪಾತೆರೆನು ಬರೆಪೇರು. ಈ ದ್ವಾಪರೊರ್ದು ಈ ಸಹಸ್ರನು ಮಲ್ಪೆರೆ ಶುರು ಮಲ್ಪೇರು. ಯಾನೇ ಬತ್ತದು ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣ ಧರ್ಮ ರಚನೆ ಮಲ್ತೆ ಪಂದು ಬಾಬಾ ಪನ್ಪೇರು. ಐದು ಬೊಕ್ಕ ಸೂರ್ಯವಂಶಿ ಚಂದ್ರವಂಶ ಆಪೇರು. ರಡ್ಡು ಯುಗುಟ್ಲ ಒವ್ವು ಧರ್ಮ ಸ್ಥಾಪನೆ ಮಲ್ಪುನಂಚೆಂಕುಲು ಬರ್ಪುಜೇರು. ಐದು ಬೊಕ್ಕ ಒರಿಯನ ಪಿರಾವಡು ಒರಿ ಮಾತೆರ್ಲ ನಂಬರ್ ವಾರಾದೇ ಬರ್ಪೇರು. ಬೊಕ್ಕ ಮಾತೆರ್ಲ ತಮ್ಮ ತಮ್ಮ ಧರ್ಮನು ದೆತೊನೇರು. ಈ ದೇವಿ ದೇವತಾ ಧರ್ಮ ಪ್ರಾಯಲೋಪ ಆದುಂಡು. ಐದು ಬೊಕ್ಕ ನಿಕ್ಲೇನು ದೇವತೆಲು ಪಂದು ಪನೊಂಡ ಸಾಧ್ಯ ಇಜ್ಜಿ. ಪತಿತೇರು ಎಂಚ ಶ್ರೀ ಅತ್ತಂಡ ಶ್ರೇಷ್ಠರು ಪಂದು ಪನೊನೇರು. ಬಾಬನೇ ಶ್ರೇಷ್ಠ ಆದು ಮಲ್ಪೇರು. ದೇವಿ ದೇವತೆಲಿಗೂ ಶ್ರೇಷ್ಠ ಪಂದು ಪನ್ಪೇರು. ಅಕಲ ಚಿತ್ರಳ ಉಂಡು ಆಂಡ ತೆರಿಯೋನುಜೇರು. ದೇವಿ ದೇವತಾ ಧರ್ಮ ಏಪ ಇತ್ತುಂಡು ಏರು ಸ್ಥಾಪನೆ ಮಲ್ತೇರು. ಸತ್ಯುಗ ತಾಯಸ್ಸನ್ನು ಜಾಸ್ತಿ ಮಲ್ತೊಂದುಲ್ಲೇರು. ಜೋಕುಲೆ ನಿಕ್ಲೇನು ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪಲೆ ಪಂದು ಈ ಇತ್ತೆ ಬಾಬಾ ಪಣಂದುಲ್ಲೇರು. ಇತ್ತೆ ಗೊಬ್ಬು ಪೂರ್ಣಾಪುಂಡು. ಇತ್ತೆ ಮುಕ್ತಿ ಜೀವನ್ಮುಕ್ತಿದ ಬಾಕಿಲು ಓಪನ್ ಆವೊಂದುಂಡು. ತೂಪು ಜರಣಿಕುಲು ಮುಕ್ತಿ ಜೀವನ್ಮುಕ್ತಿ ದಾತ ಅಂತೂ ಒರಿಯಾದುಲ್ಲೇರು. ಅನ್ನ ಮುಲ್ಪತೂಲೆ ಜಗನ್ಮಾತನ ಬಿರುದು ಬೇತಕ್ಲೆಗೂ ಕೊರ್ಪೇರು. ವಾಸ್ತವಡು ಜಗದಂಬ ಬೇರಾದುಲ್ಲೇರು. ಈ ರೀತಿ ಏರ್ಲ ಸಹ ಇಜ್ಜೇರು. ಆರೇ ಜಗತ್ಪಿತ ಆದುಲ್ಲೇರು. ಶಿಕ್ಷಕ ಆದುಲ್ಲೇರು. ಜಗದ್ಗುರುವು ಆದುಲ್ಲೇರು. ಭಲೆ ಮನುಷ್ಯರು ತಮ್ಮ ಮಿತ್ತು ಮಸ್ತು ಪುದರ್ನು ದೀವಣುವೆರು. ಅಂಡ ಉಪ್ಪುಜಿ ಆ ಲಕ್ಷ್ಮೀನಾರಾಯಣರೆಗ್ಲ ಈ ವಿಕಾರೊಲೆಗ್ಲ ಏತು ಅಂತರ ಉಂಡು. ಮನುಷ್ಯರು ಏತೊಂಜಿ ಬುದ್ಧಿಹೀನ ಆದುಲ್ಲೇರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ಮರತದು ಅರ್ನ ಬಿರುದುನು ನಿಕ್ಲೆಗೂ ಕೊರ್ದು ಬಿಡ್ತೇರು. ವಾಸ್ತವಿಕವಾದ ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿ ಒರಿಯರನೇ ಆದುಂಡು. ಸದ್ಗತಿದಾತ ಒರಿಯಾದುಲ್ಲೇರು. ರಾಮ ಪಂದಾಂಡಲ ಪನ್ಲೆ ಒರಿ ನಿರಾಕರಣೆ ಆದುಲ್ಲೇರು. ಬಾಬಾ ಪನ್ಪೇರು ಭಾರತವಾಸಿಲು ತಮ್ಮ ಧರ್ಮನು ತೆರಿಯೊಂದಿಜೇರು. ಏಪ ಬೊಕ್ಕ ಏರು ಸ್ಥಾಪನೆ ಮಲ್ಪೇರು. ಕೆಲವರು ಒವ್ವೇ ದೇವಿನು ನೆನಪು ಮಲ್ಪೇರು. ಕೆಲವರು ಕೃಷ್ಣನು ಕೆಲವರು ಗುರುಕುಲನು ನೆನಪು ಮಲ್ಪೇರು.
ಗುರುಕುಲ್ನ ಚಿತ್ರನು ದೀವಣುವೆರು ನಿಖಲ್ನ ಚಿತ್ರದ್ದು ಉಪಯೋಗ ಇಜ್ಜಿ ಏರಿಗೆ ಚಿತ್ರ ಇಜ್ಜೋ ಅಕುಲೆ ವಿಚಿತ್ರವಾದುಲ್ಲೇರು. ಆತ್ಮಲ ವಿಚಿತ್ರವಾದುಂಡು ಎಂಚ ಬಾಬಾ ವಿಚಿತ್ರವಾದುಲ್ಲೇರೋ ಅಂಚನೆ ಜೋಕುಲ್ಲ ವಿಚಿತ್ರವಾದುಲ್ಲೇರು. ಆತ್ಮಲ ಪನ್ಪುನು ಬಾಬನೆ ತನ್ನುನು ಪಂಡ ಶರೀರನು ಲೋನು ದೆತುನೇರು. ಪ್ರಕೃತಿದ ಆಧಾರ ಇಜ್ಜಂದ ಯಾನ್ ಎಂಚ ಜ್ಞಾನನು ಕೊರಡು. ರಾಜಯೋಗನು ಎಂಚ ಕಲ್ಪವಡು. ನಿರಾಕಾರಗ ಭಗವಂತೆ ಪಂದು ಪತಿತ ಪ್ರಪಂಚಡೆ ಆರು ಬರೋಡಾಪುನು. ಆಳದ ಇರೆತ್ತ ಮಿತ್ತು ಸಾಗರಡು ಕೃಷ್ಣನು ತೊಜಿಪವೇರು. ಈ ರೀತಿ ಒವ್ವೆ ಪಾತೆರೆಜ್ಜಿ ಕೃಷ್ಣನು ವಿಶ್ವದ ಸುರೂತ ರಾಜಕುಮಾರನಾದುಲ್ಲೆ ಅಲ್ಪ ಬೇತೆ ಒವ್ವೆ ಧರ್ಮ ಇಜ್ಜಿ ಅದ್ವೈತ ರಾಜ್ಯೊಪ್ಪುಂಡು 5 ಬಕ್ಕ ದ್ವೈತ ಆಪುಂಡು. 5 ಬಕ್ಕ ಮಸ್ತ್ ಪ್ರಕಾರದ ಧರ್ಮಲು ಸ್ಥಾಪನೆ ಆಪುಂಡು. ಆಯ್ನೆಡ್ದವರ ಬಾಬಾ ಶರೀರಡು ಬತ್ತದು ಎಂಕ್ಲೆಗ್ ವಿದ್ಯೆನು ಓದಾವುದುಲ್ಲೇರು ಪಂದು ನಿಕ್ಲು ಜೋಕ್ಲು ತೆರಿಯೋನುಡಪುಂಡು. ಯಾನ ಅಶರೀರಿ ಆದುಲ್ಲೆ ಈ ಶರೀರದ ಮುಖಾಂತರ ನಿಕ್ಲೆಗ್ ಜ್ಞಾನನು ಕೊರೊಂದುಲ್ಲೆ ಪಂದು ಬಾಬಾ ಪನ್ಪೇರು. ಯಾನು ಜ್ಞಾನಸಾಗರ ಆದುಲ್ಲೆ ಈ ಮಾತಾ ಪಾತೆರನು ಬಾಬನೆ ಕುಳಿದು ತೆರಿಪೊಂದುಲ್ಲೇರು. ಕೇವಲ ಈಶ್ವರಾತ್ನ ಪರಮಾತ್ಮ ಪಂದು ಪನ್ಪು ನೆರೆದವರ ಬಾಬನ ಸಂಬಂಧ ಮರೆತು ಹೋಪುಂಡು. ಪರಮಾತ್ಮ ಬಾಬಾ ಆದುಲ್ಲೇರು ಅರೆರ್ದು ಆಸ್ತಿ ದಿಕ್ಕುಂಡು ಪನ್ಪುನ ಮರೆತು ಹೋಪೇರು. ಆರು ನಮ್ಮ ಅಪ್ಪ ಆದುಲ್ಲೇರು ರಚಯಿತ ಆದುಲ್ಲೇರು. ಎಂಕುಲಾರ್ನ ರಚನೆ ಆದುಲ್ಲ ಆರೇ ರಚನೆ ಮಲ್ತದೇರು. ಏರ್ನನೋ ರಚಯಿತ ಉಪ್ಪೊಡತ್ತೆ ಬಾಬನೆ ತೆರಿಪೋರು ಪುರುಷ ಹದ್ದ ಬ್ರಹ್ಮ ಆದುಲ್ಲೇರು. ಜೋಕ್ಲೇನು ರಚನೆ ಮಲ್ಪೇರು ಸುರುಕು ಸ್ತ್ರೀನು ದತ್ತು ದೆತ್ತೊನಡಾಪುಂಡು 5 ಬಕ್ಕ ಆರ್ನ ಮೂಲಕ ಜೋಕ್ಲೇನು ರಚನೆ ಮಲ್ಪುವೆ. ಯಾನ್ ಬ್ರಹ್ಮನ ಮೂಲಕ ರಚನೆ ಮಲ್ಪುವೆ ಪಂದು ಬಾಬಾ ಪನ್ಪೇರು. ಸ್ತ್ರೀ ಅಂತೂ ಅವಶ್ಯವಾದ ಬೋಡಾಪುಂಡತ್ತೆ ನಿಕುಲೆ ಅಪ್ಪ ಅಮ್ಮ ಪಂದು ಪನ್ಪೇರು. ಐನೆರ್ದವರ ಜೋಕ್ಲೇನು ಬೆರ್ನ ಮೂಲಕ ದತ್ತು ದೆತೊನೆ ಬೆರ್ ಅಪ್ಪೆಲ ಆಯ್ರು ಬೆರ್ನ ಮುಖಾಂತರ ದತ್ತು ದೆತೊನೆ ಐನೆರ್ದವರ ನಿಕ್ಲೇನು ಬ್ರಹ್ಮ ಮುಖಾಂಶಲಿ ಪಂದು ಪನೊಡಾಪುಂಡು. ನಿಕುಲು ಬೇರ್ನ ಮೂಲಕ ಬಾಬಾಗ ಜೋಕುಲಾದುಲ್ಲರು ಇದು ಮಲ್ಲ ಅದ್ಭುತವೈನ ಪಾತೆರಾದುಂಡು. ಶಾಸ್ತ್ರುಡು ಈ ಪಾತೆರಜ್ಜಿ ಜ್ಞಾನ ಸಾಗರ ಪಂದು ಎಂಕು ಪನ್ಪೇರು. ಮಾತೆಲ್ಲ ತೆರಿಯೊಂದೇರು ಪರಮಾತ್ಮ ಮಾತೆನಲ ಆಂತರ್ಯದ ಪಾತೆರನು ತೆರಿಯೊಂದೇರು. ಥಾಟ್ ರೀಡರ್ ಪಂದು ಮನುಷ್ಯರು ತೆರಿಯೊಂದೇರು. ಅಂಡ ಈತು ಮಾತ ಸಂಕಲ್ಪನು ತೆರಿಯೊಂಡ್ರೆ ಎಂಚ ಸಾಧ್ಯ. ಯಾನು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೆ ಪಂದು ಬಾಬಾ ಪನ್ಪೇರು. ಯಾನು ಚೈತನ್ಯವಾದುಲ್ಲೆ ಸತ್ಯವಾದುಲ್ಲೆ ಆತ್ಮಲ ಚೈತನ್ಯವಾದುಂಡು ಶರೀರಲ ಅಸತ್ಯವಾದುಂಡು ಪದೇ ಪದೇ ಬದಲಾವಣೆ ಮಲ್ತೊಂದುಪ್ಪುಡು. ಆತ್ಮ ಏಪಲ ಸೈಪುಜಿ ಆತ್ಮ ಈ ಜ್ಞಾನನು ಗ್ರಹಣ ಮಲ್ಪುಂಡು. ಯಾನು ಪರಂಪಿತ ಪರಮಾತ್ಮ ನಿರ್ಲೇಪವಾದುಲ್ಲೆ ಪಂಡ ದುಃಖ ಸುಖದ ಅತ್ತಂಡ ಚೀಪೆ ಕೈಪೆದ ವಸ್ತುಲು ಎನ್ನ ಮಿತ್ತು ಒವ್ವೆ ಪ್ರಭಾವ ಬಿರುಜಿ ಪಂದು ಬಾಬಾ ತೆರಿಪೋರು. ಯಾನ್ ಈ ಲೇಪ ಚೇಪರ್ದು ನಿರ್ಲೇಪವಾದುಲ್ಲೆ ಜ್ಞಾನದ ಸಾಗರ ಆದುಲ್ಲೆ ಮನುಷ್ಯರು ಆತ್ಮನು ನಿರ್ಲೇಪ ಪಂದು ಪನ್ಪೇರು. ದೇಪಂಡ ಆತ್ಮನೆ ಪರಮಾತ್ಮ ಆದುಲ್ಲೇರು ಪಂದು ಪನ್ಪೇರು. ಜ್ಞಾನ ಸಾಗರ ಆದುಲ್ಲೇರು ಓರಿ ಹೇಳಿಕೆ ಕೊರ್ಪೇರು ಆತೆ ಐನೇ ಅನುಸರಿಸೇರು. ಯಾನು ನಿರ್ಲೇಪವಾದುಲ್ಲೆ ಅಂದು ಬಾಬಾ ಪನ್ಪೇರು. ಎನ್ನಡ ಇಡೀ ಸೃಷ್ಟಿಚಕ್ರದ ಜ್ಞಾನ ಉಂಡು ಮಾತ ಆತ್ಮಲಿಗಳ ವಿದ್ಯೆನು ಓದವೆ. ಯಾನು ಆತ್ಮ ಪರಂಪಿತ ಪರಮಾತ್ಮನ ಮುಖಾಂತರಕ್ಕೇನೊಂದುಲ್ಲೆ ಪಂದು ನಿಕುಲು ಪ್ರತಿಯೊರ್ಲ ತೆರಿಯೋನುಡಾಪುಂಡು. ಮುಲ್ಪ ಅವಶ್ಯವಾದ ಭಗವಾನ್ ವಾಚ ಉಂಡು ಭಗವಂತೆ ರಚಯಿತ ಓರಿ ಆದುಲ್ಲೇರು ಪನ್ಪುನೇನು ನಿಶ್ಚಯ ಮಲ್ತೊನಡಾಪುಂಡು. ಸುರುಸುರುಕು ಮುಖ್ಯ ಪಾತೆರ ಭಾರತದಾದುಂಡು. ಭಾರತಗೂ ಅವಿನಾಶಿ ಖಂಡ ಪಂದು ಪನೊಡಾಪುಂಡು. ಈ ಭಾರತ ಪತಿತ ಪಾವನ ಬಾಬನ ಜನ್ಮಸ್ಥಳವಾದುಂಡು. ಇನ್ನು ಮಸ್ತ್ ಶ್ರೇಷ್ಠವೈನ ಖಂಡವಾದುಂಡು. ಇಡೀ ಲಕ್ಷ್ಮೀನಾರಾಯಣರ ರಾಜಧಾನಿ ಇಪ್ಪುಂಡು. ಬಾಬಾ ಕೂಡ ದೇವಿ ದೇವತಾ ಧರ್ಮದ ದೈನು ನಡೆದುಲ್ಲೇರು ಪಂದು ನಿಕ್ಲೆಗೆ ತೆರಿದುಂಡು. ಏರಿ ಧರ್ಮದ ಕುಲಾದುಲ್ಲೇರೋ ಅಕುಲೆ ಬತ್ತದ ಆಸ್ತಿಂದೆತೊನೇರು. ಇದಕ್ಕೆ ದೈ ನಡುಪುನಿ ಪಂದು ಪನೊಡಾಪುಂಡು. ದೇಹಿ ಅಭಿಮಾನಿ ಅವಡು ಪಂದು ಬಾಬಾ ತೆರಿಪೇರು ಪಂಡ ಆತ್ಮದ ಅಭಿಮಾನಿ. ಬಾಬಾ ಎಂಕ್ಲಿಗೆ ಓದೊಂದುಲ್ಲೇರು ಎಂಕ್ಲು ಈ ಕೆಬಿರ್ದು ಕೇನೊಂದುಲ್ಲ ಓದೊಂದುಲ್ಲ ಓದೊಂದುಲ್ಲ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನಂಚಿನ ಜೋಕ್ಲೆಗು ಪ್ರೀತಿತ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಚಿತ್ರೋನು ಮರೆತದು ವಿಚಿತ್ರ ಬಾಬನ ನೆನಪು ಮಲ್ಪಡಾಪುಂಡು. ದೇಹ ಸಹಿತ ದೇಹದ ಮಾತ ಧರ್ಮವನ್ನು ಮರೆಪಡಾಪುಂಡು. ಆತ್ಮಾಭಿಮಾನಿಯಾಪನ ಅಭ್ಯಾಸ ಮಲ್ಪಡಾಪುಂಡು. ರಡ್ಡು ದೇವಿ ದೇವತಾ ಧರ್ಮದ ದೈನು ನಡಡಾಪುಂಡು. ಐನೆರ್ದವರ ಅವಶ್ಯವಾದ ಪಾವನ ಆವಡಾಪುಂಡು. ದೈವಿ ಗುಣಕುಲಿಂದ ಧಾರಣೆ ಮಲ್ತೊನಡಾಪುಂಡು. ವರದಾನ ಅಲೌಕಿಕ ಜೀವನದ ಸ್ಮೃತಿತ ಮೂಲಕ ವೃತ್ತಿ ಸ್ಮೃತಿ ಬೊಕ್ಕ ದೃಷ್ಟಿದ ಪರಿವರ್ತನೆ ಮಲ್ಪುನಂಚಿನ ಮರುಜೀವ ಭವ. ಬ್ರಾಹ್ಮಣ ಜೀವನನು ಅಲೌಕಿಕ ಜೀವನ ಪನ್ಪೇರು. ಅಲೌಕಿಕದ ಅರ್ಥವಾದುಂಡು ಈ ಲೋಕದ ತರನೆ ಅತ್ತು. ಸೃಷ್ಟಿ ಸ್ಮೃತಿ ಬೊಕ್ಕ ವೃತ್ತಿ ಮಾತೆಟ್ಲ ಪರಿವರ್ತನೆ ಪೋಡು ಪಂಡ ಮಾತೆಟ್ಲ ಪರಿವರ್ತನೆ ಪೋಡು. ಸದಾ ಆತ್ಮ ಸಹೋದರನ ವೃತ್ತಿ ಅತ್ತನ ಸಹೋದರನ ವೃತ್ತಿ ಪೋಡು.
ಎಂಕುಲು ಮಾತೆರ್ಲ ಪರಸ್ಪರ ಒಂಜೆ ಪರಿವಾರದಕ್ಲಾದುಲ್ಲ ಈ ಮೃತ್ಯುಪ್ಪೋಡು ಬೊಕ್ಕ ದೃಷ್ಟಿ ಇರ್ದುಲ್ಲ ಆತ್ಮನಿಯ ತುಲೆ ಶರೀರತ್ತು ಅಪಗ ಪನೋಡ ಅಪನು ಮರುಜೀವ ಇಂಚಿನ ಶ್ರೇಷ್ಠ ಜೀವನ ತಿಕ್ಕುಂದಿತ್ತಂಡ ಪರತ್ ಜೀವನದ ನೆನಪು ಬರ ಸಾಧ್ಯಜ್ಜಿ. ಸ್ಲೋಗನ್: ಸದಾ ಶುದ್ಧ ಫೀಲಿಂಗ್ ದುಪ್ಪುನಗ ಅಶುದ್ಧ ಫೀಲಿಂಗ್ ದ ಫ್ಲೂ ಕೈತಡೆ ಬರ್ರೆ ಸಾಧ್ಯಜ್ಜಿ. ಅಚ್ಚ. ಓಂ ಶಾಂತಿ.